ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/6/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ಎಂಕ್ಲೆಗ್ ಒವ್ವೆ ದೇಹದಾರಿ ಓದೊಂದಿಜ್ಜೆರ್. ಅಶರೀರಿ ಬಾಬನೆ ಶರೀರಡು ಪ್ರವೇಶ ಮಲ್ತದು ವಿಶೇಷವಾದ ಎಂಕ್ಲೆಗ್ ಓದೈರ ಬೈದೇರು ಪನ್ಪುನ ಖುಷಿಟ್ ಸದಾ ಉಪ್ಪುಲೆ. ಪ್ರಶ್ನೆ: ನಿಕುಲು ಜೋಕ್ಲೆಗ್ ಜ್ಞಾನದ ಮೂಜನೆ ಕಣ್ಣು ತಿಕ್ಕುದುದಾಯಗ್? ಉತ್ತರ: ಎಂಕ್ಲೆಗ್ ಎಂಕ್ಲ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ತೂಯರೆಗಾದ ಜ್ಞಾನದ ಮೂಜನೆ ಕಣ್ಣು ತಿಕ್ಕುದುಂಡು. ಈ ಸ್ಥೂಲ ಕಣ್ಣುರ್ದು ಪರತು ಪ್ರಪಂಚ ಮಿತ್ರ ಸಂಬಂಧಿ ಇಂಚಿನಕುಲು ತೋಜುವೆರೋ ಅಕುಲು ಮಾತೆರ್ದಲ ಬುದ್ಧಿನ ದೆಪ್ಪೊಡಾಪುಂಡು. ಬಾಬಾ ಎಂಕ್ಲೆನ್ ಕೆಸರ್ದು ಪಿದೈ ದೆತ್ತದು ಪೂವಾದ್ ಮಲ್ಪೆರ ಬೈದೇರು. ಐರ್ದವರ ಇಂಚಿನ ಬಾಬಾಗ ಮಸ್ತ್ ಗೌರವನು ಕೊರಡಾಪುಂಡು. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ. ಜೋಕುಲ್ನ ಪ್ರತಿ ಶಿವ ಭಗವಂತಗ್ ಸತ್ಯ ಬಾಬಾ ಬಂದು ಅವಶ್ಯವಾದ ಮಲ್ಪೇರು. ದೇಪಂಡ ರಚಯಿತತ್ತೆ ಭಗವಾನ್ ಭಗವತಿಯಾದ ಮಲ್ಪೆರ ನಿಕುಲು ಜೋಕುಲಿಗೆ ಭಗವಂತೆ ಓದವೇರು. ಇಂದೇನು ಪ್ರತಿಯೊರ್ಲ ಮಸ್ತ್ ಎಡ್ಡೆ ತೆರಿದೇರು. ತಮ್ಮ ಶಿಕ್ಷಕರನ ವಿದ್ಯೆನು ಬೊಕ್ಕ ಆಯ್ತ ಫಲಿತಾಂಶನು ತೆರಿಯಂದೆ ಉಪ್ಪುನಂಚಿನ ವಿದ್ಯಾರ್ಥಿಗಳು ಏರ್ಲ ಉಪ್ಪುಜೇರು. ನಿಕಲೆ ಭಗವಂತನೇ ಓದವೇರು. ಐರ್ದವರ ಜೋಕುಲಿಗೆ ತೊಂಜಿ ಖುಷಿ ಉಪ್ಪುಂಡು. ಆಂಡ ಈ ಖುಷಿ ದಯಗೆ ಸ್ಥಿರವಾದ ಉಪ್ಪುಜಿ. ನಿಕಲೆಗ್ ತೆರಿದುಂಡು ಒವ್ವೆ ದೇಹದಾರಿ ಮನುಷ್ಯರು ಎಂಕ್ಲೆಗ್ ಓದವುಜೇರು. ಅಶರೀರಿ ಬಾಬಾ ಶರೀರಡು ಪಂಡ ಬ್ರಹ್ಮ ಬಾಬನ ಶರೀರ ಪ್ರವೇಶ ಮಲ್ತದೆ ನಿಕುಲು ಜೋಕ್ಲೆಗ್ ಓದಯರ ಬೈದೇರು. ಭಗವಂತನೇ ಬತ್ತದು ಓದವೇರು ಪನ್ಪುನವು ಬೇತೇರುಗ್ಲ ತೆರಿದಿಜಿ. ಎಂಕುಲು ಭಗವಂತನ ಜೋಕ್ಲಾದುಲ್ಲ. ಎಂಕ್ಲೆಗ್ ಆರೇ ಓದವೇರು. ಆರು ಜ್ಞಾನ ಸಾಗರಳಾದುಲ್ಲೇರು ಪನ್ಪುನ ನಿಕುಲು ತೆರಿಯೊಂದರು. ಶಿವಬಾಬನ ಎದುರುಡು ಕುಲ್ದೇರು. ಶಿವಬಾಬಾ ಎದುರುಡು ಕುಲ್ದೇರು. ಆತ್ಮಲು ಬೊಕ ಪರಮಾತ್ಮ ಈ ಸಮಯಡೆ ಮಿಲನ ಮಲ್ತೊಂದುಪ್ಪೊಡು. ಆಂಡ ಮುಲ್ಪ ಅಂತೂ ಇಂಚಿಂಚಿನಕುಲ್ಲ ಉಲ್ಲೇರು ಬಾಬನ ಮರೆತದೇ ಪೋಪೇರು. ಎಂಚಿನಲ್ಲ ತೆರಿಯೊಂದಿಜೇರು. ಮಸ್ತ್ ಜೋಕುಲು ಇಂದೇನು ಮರೆತು ಪೋಪೇರು ಪಂದು ಸ್ವಯಂ ಭಗವಂತನೇ ಪನ್ಪೇರು. ಇಜ್ಜಂದೆ ಪೋಂಡ ಖುಷಿ ಪೋಡತ್ತೆ. ಎಂಕುಲು ಭಗವಂತನ ಜೋಕುಲಾದುಲ್ಲ. ಆರು ಎಂಕ್ಲೆಗ್ ಓದವೊಂದುಲ್ಲೇರು. ಮಾಯೆ ಏತ್ ಪ್ರಬಲವಾದುಂಡು ಸಂಪೂರ್ಣವಾದ ಮರಪದ ಬುಡುಪುಂಡು. ಈ ಕಣ್ಣುರ್ದು ವಾ ಪ್ರಪಂಚ ಮಿತ್ರ ಸಂಬಂಧ ಇಂಚಿನಕ್ಲೆನ್ ತೂಪರೋ ಆಯ್ತ ಕಡೆ ಬುದ್ಧಿ ಪಿದರ್ದು ಪೋಪುಂಡು. ನಿಕುಲು ಜೋಕುಲಿಗ್ ಇತ್ತೆ ಬಾಬಾ ಮೂಜಿನೆ ಕಣ್ಣನ್ನು ಕೊರ್ತೇರು. ನಿಕುಲು ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ಪುಲೆ. ಇಂದು ದುಃಖಧಾಮ ಚೀಚಿ ಪ್ರಪಂಚವಾದುಂಡು. ನಿಕುಲು ತೆರಿಯೊಂದರು ಭಾರತ ಸ್ವರ್ಗವಾದಿತ್ತುಂಡು, ಇತ್ತ ನರಕವಾದುಂಡು. ಬಾಬಾ ಕುಡ ಬತ್ತದು ಪೂವಾದು ಮಲ್ಪೆರು. ಅಲ್ಪ ನಿಕಲೆಗ್ 21 ಜನ್ಮಗಾದ ಸುಖ ತಿಕ್ಕೊಂಡು. ಇಂದಕ್ಕಾದಿ ನಿಕುಲು ಓದೊಂದುಲ್ಲರು. ಅಂಡ ಪೂರ್ಣ ರೀತಿಡು ಓದಂದೆ ಉಪ್ಪುನ ಕಾರಣ ಮುಲ್ಪದ ಕಾಸು ಅಧಿಕಾರ ಇಂಚಿನವು ಮಾತಲ ಬುದ್ಧಿಡು ತಿಕ್ಕದು ಬೂರ್ದುಂಡು. ಆಯ್ನೆರ್ದವರ ಬುದ್ಧಿ ದೂರ ಆಪುನನೇ ಇಜ್ಜಿ. ಬಾಬಾ ತೆರಿಪವೇರು ಶಾಂತಿಧಾಮ ಸುಖಧಾಮದ ಕಡೆ ಬುದ್ಧಿನು ದೀಲೆ. ಅಂಡ ಬುದ್ಧಿ ಈ ಕೊಳಕು ಪ್ರಪಂಚದ ಕಡೆನೆ ತಿಕ್ಕದು ಬೂರ್ದುಂಡು ಬುಡುಪುಜ್ಜಿ. ಭಲೆ ಮುಲ್ಪ ಕುಲ್ದುಲ್ಲೇರು ಆಂಡಲ ಸಹ ಪರತು ಪ್ರಪಂಚದ ಬುದ್ಧಿ ದೂರವಾದ ಇಜ್ಜಿ. ಪವಿತ್ರ ಪೂವಾದ ಮಲ್ಪೆರೆ ಬಾಬಾ ಬೈದೇರು. ಬಾಬಾ ಎಂಕ್ಲೇನ್ ಪವಿತ್ರ ಆದ ಮಲ್ಪಲೆ ಪವಿತ್ರ ಪ್ರಪಂಚಡು ಲೆತ್ತೊಂದು ಪೋಪೆರು ಪಂದ ನಿಕುಲು ಮುಖ್ಯವಾದ ಪವಿತ್ರತೆಗಾದೇ ಪನ್ಪರು. ಐರ್ದವರ ಇಂಚಿನ ಬಾಬನ ಪ್ರತಿ ಎತ್ತುಂಜಿ ಗೌರವ ದೀವೋಡು. ವಾಸ್ತವಡು ಬಾಬಾಗ ಬಲಿಹಾರಿ ಆದ ಬುಡೋಡು. ಏರು ಪರಮ ಧಾಮರ್ದು ಬತ್ತದು ಎಂಕುಲು ಜೋಕ್ಲೆಗ್ ಓದವೇರು. ಜೋಕ್ಲೆಗಾದ ಏತೊಂಜಿ ಪರಿಶ್ರಮ ಮಲ್ಪೇರು. ವರಾನೆ ಕೆಸರ್ದು ಪಿದೈ ದೆಪ್ಪೇರು. ನಿಕುಲಿತ್ತೆ ಪೂಕುಲು ಅದುಲ್ಲಾರು. ಕಲ್ಪ ಕಲ್ಪಲ ಎಂಕುಲು ಈ ರೀತಿ ಪೂಕುಲು ಅದುಲ್ಲ ಪಂದ ನಿಕ್ಲೆ ತೆರಿದರು. ಮನುಷ್ಯರದು ದೇವತೆ ಆದ ಮಲ್ತೇರು. ಸದ್ಗುರು ಪಂದ್ ಪನ್ಪೇರು. ಈತೆ ಎಂಕ್ಲೆಗ ಬಾಬನೆ ಓದೊಂದುಲ್ಲೇರು. ಮುಲ್ಪ ಎಂಕುಲು ಮನುಷ್ಯರಿರ್ದು ದೇವತೆಯರೆ ಬೈದ. ಈತೆ ನಿಕ್ಲೆಗಿಂದು ಅರ್ಥ ಆದುಂಡು. ಎಂಕುಲು ಸ್ವರ್ಗವಾಸಿ ಆದುಲ್ಲ ಪನ್ಪುನವು ಸುರುಕು ತೆರಿದಿಜ್ಜಾಂಡ ಇತ್ತೆ ಬಾಬಾ ತೆರಿಪದೇರು. ಜೋಕ್ಲೆ ನಿಕುಲು ರಾಜ್ಯ ಮಲ್ತೊಂದುಲ್ಲರು. ಐದು ಬೊಕ್ಕ ರಾವಣೆ ರಾಜ್ಯನು ದೆತೊಂದೆ. ನಿಕುಲೆ ಮಸ್ತ್ ಸುಖನು ತೂತಾರ. 5 ಬೊಕ್ಕ 84 ಜನ್ಮನು ದೆತೊಂದು ದೆತೊಂದು ಏನೇನು ತಿರ್ತಿ ಜಪ್ಪರು. ಇಂದು ಚೀಚಿ ಪ್ರಪಂಚವಾದುಂಡು. ಏತೊಂಜಿ ಜನ ಮನುಷ್ಯರು ದುಃಖಿಯಾದುಲ್ಲೇರು. ಲಕ್ಷಾಂತರ ಜನ ಬಡವರ್ದು ಸೈತೊಂದುಲ್ಲೇರು. ಎಂಚಿನಲ ಸುಖ ಇಜ್ಜಿ. ಭಲೆ ಏತೆ ಧನವಂತೆರುಪ್ಪು ಆಂಡಲ ಸಹ ಈ ಅಲ್ಪ ಕಾಲದ ಸುಖ ಕಾಗವಿಷ್ಟ ಸಮಾನ ಸುಖವಾದುಂಡು. ಇಂದಕ್ಕೆ ವಿಷಯ ವೈತರಣಿ ಸುದೆ ಪಂದು ಪನುಡಾಪುಂಡು. ಸ್ವರ್ಗಡಂತೂ ನಿಕುಲು ಮಸ್ತು ಸುಖಿಯಾದುಪ್ಪರು. ನಿಕಲಿತೆ ಶ್ಯಾಮರ್ದು ಪೊರ್ಲ ಒಂದುಲ್ಲರು, ಸುಂದರ ಒಂದುಲ್ಲರು. ನಿಕಲಿತೆ ತೆರಿಯೊಂದರು ಎಂಕುಲೆ ದೇವತೆ ಆದಿತ್ತ. ಐದು ಬೊಕ್ಕ ಪುನರ್ಜನ್ಮನು ದೆತ್ತೊಂದು ದೆತ್ತೊಂದು ಇನಿ ವೇಷಾಯಲೆಡುಲ್ಲ. ಇತ್ತೆ ಕೂಡ ನಿಕುಲಿನ ಬಾಬಾ ಶಿವಾಲಯಡು ಲೆತ್ತೊಂದು ಪೋಪೇರು. ಶಿವಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ನಿಕಲೆಗ್ ವಿದ್ಯೆನು ಓದೊಂದುಲ್ಲೇರು. ಐರ್ದವರ ಎಡ್ಡೆ ಓದೊಡತ್ತೆ. ಓದೊಂದು ಚಕ್ರವನ್ನು ಬುದ್ಧಿಡು ದೀವೊಂದು ದೈವಿ ಗುಣಕುಲೆಂದು ಧಾರಣೆ ಮಲ್ಪೊಡಾಪುಂಡು. ನಿಕುಲು ಜೋಕ್ಲು ರೂಪ ವಸಂತ ಆದುಲ್ಲರು. ನಿಕುಲ ಬಾಯ್ದು ಸದಾ ರತ್ನೊಲೆ ಬರಡು ಕಲ್ಲು ಲತ್ತು. ಬಾಬಾ ಪನ್ಪೇರು ಯಾನು ರೂಪ ವಸಂತ ಆದುಲ್ಲೆ, ಯಾನು ಪರಮಾತ್ಮೆ ಜ್ಞಾನ ಸಾಗರ ಆದುಲ್ಲೆ. ವಿದ್ಯೆ ಆದಾಯದ ಮೂಲವಾದುಂಡು. ಏಪ ಓದುದು ವಕೀಲರು ವೈದ್ಯರಾಪೆರೋ ಅಪಗ ಲಕ್ಷಾಂತರ ರೂಪಾಯಿನ ಸಂಪಾದನೆ ಮಲ್ಪೆರು. ಓರಿ ವೈದ್ಯ ತಿಂಗೊಲ್ಗು ಲಕ್ಷ ರೂಪಾಯಿನ ಸಂಪಾದನೆ ಮಲ್ಪೆರು. ಆಯ್ನದವರ ತಿನ್ರೆಗ್ಲ ಪುರ್ಸೊತುಪ್ಪುಜಿ. ನಿಕುಲ ಸಹ ಓದೊಂದುಲ್ಲರು. ಆಯ್ದವರ ನಿಕುಲು ಇಂಚಿನಾಪರು ವಿಶ್ವದ ಮಾಲೀಕರು. ಆಯ್ದವರ ಈ ವಿದ್ಯೆದ ನಶೆ ಉಪ್ಪಡತ್ತೆ. ನಿಕುಲು ಜೋಕ್ಲಿಗ್ ಪಾತೆರುನೆಟ್ ಏತೊಂಜಿ ಘನತೆ ಉಪ್ಪುಂಡು. ನಿಕುಲು ಮಲ್ಲ ವ್ಯಕ್ತಿಲಾದುಲ್ಲರತ್ತೆ. ರಾಜರ್ನ ಚಲನೆ ತೂಲೆ ಇಂಚೊಪ್ಪುಂಡು. ಬಾಬಾ ಅಂತೂ ಅನುಭವಿಯಾದುಲ್ಲೆರತ್ತೆ. ರಾಜರಿಗೆಲ ಕಾಣಿಕೆಯನ್ನು ಕೊರ್ಪೇರು ಪಂದಿತ್ತಂಡ ಅಕುಲು ಏಪಲ ಕೈಟ್ ದೆತೊನುಜೆರು. ಒಂಜಿ ವೇಳೆ ದೆತೊನು ಲೆಕ್ಕೆತ್ತಂಡ ಕಾರ್ಯದರ್ಶಿಗೆ ಪೋದು ಕೊರ್ಲೆ ಪಂದ್ ಸನ್ನೆ ಮಲ್ಪೇರು. ಮಸ್ತ್ ಘನತೆಡುಪ್ಪೇರು. ಮೊಕ್ಲೆರ್ದು ದೆತೊನು ಪಂದಿತ್ತಂಡ ಕುಡ ಮೊಕ್ಲೆಗ್ ಪಿರ ತಿರ್ಗಾಯರ್ಲ ಬೋಡಾಪುಂಡು ಪಂದ್ ಬುದ್ಧಿಡ್ ಸಂಕಲ್ಪ ಬರ್ಪುಂಡು. ಇಜ್ಜಂದಿತ್ತಂಡ ಕೆಲವೊಂದು ಸರಿ ದೆತೊನುನ ಇಜ್ಜಿ. ಕೆಲವು ರಾಜರು ಪ್ರಜೆಕ್ಲೆರ್ದು ಇಂಚಿನಲ ದೆತೊನುಜೆರು. ಕೆಲವರಂತೂ ಮಸ್ತ್ ಲೂಟಿ ಮಲ್ಪೇರು. ರಾಜರುಲ ಅಂತರ ಉಂಡು. ನಿಕುಲಿತ್ತೆ ಸತ್ಯಯುಗಿ ಡಬಲ್ ಕಿರೀಟಧಾರಿ ರಾಜರಾಪರು. ಡಬಲ್ ಕಿರೀಟಗಾದ ಪವಿತ್ರತೆ ಬೋಡು. ಈ ವಿಕಾರಿ ಪ್ರಪಂಚನು ಬುಡುಡಾಪುಂಡು. ನಿಕುಲು ಜೋಕುಲು ವಿಕಾರನು ಬುಡ್ಪಾರು. ವಿಕಾರನು ಏರ್ಲ ಬತ್ತದು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ತೆರಿಪವಂದೇನೆ ಬತ್ತದು ಕುಲ್ವೆರಂದಿತ್ತಂಡ ಅಕುಲು ಅಕಲ್ನವೇ ನಷ್ಟ ಮಲ್ತೊಂದೋನೇರು. ಏರೆಗ್ ದಾದ ತೆರಿಯುಂಡು ಪಂದು ಚಾಲಾಕಿತನ ಮಲ್ಪೇರು. ಬಾಬಾ ಭಲೆ ತೂವಾಡು ತೂವಂದೆಪ್ಪಡಾಂಡ ಅಕುಲೆ ಪಾಪಾತ್ಮ ಆದುಪ್ಪೆರತ್ತೆ. ನಿಕುಲು ಪಾಪಾತ್ಮ ಆದುಲ್ಲರು. ಇತ್ತೆ ಪುರುಷಾರ್ಥದ ಪುಣ್ಯಾತ್ಮ ಓಡಾಪುಂಡು. ನಿಕುಲು ಜೋಕುಲಿಗೆ ಏತೊಂಜಿ ಜ್ಞಾನ ತಿಕ್ಕದಂಡು. ಈ ಜ್ಞಾನೊಡ್ದು ನಿಕುಲು ವಿಷ್ಣುಪುರಿತ ಮಾಲೀಕಾಪರು. ಬಾಬಾ ಏತೊಂಜಿ ಶೃಂಗಾರ ಮಲ್ಪೇರು. ಸರ್ವಶ್ರೇಷ್ಠ ಭಗವಂತೆ ಓದವಿರಂದಿತ್ತಂಡ ಏತೊಂಜಿ ಖುಷಿ ಖುಷಿರ್ದು ಓದೋಡು. ಇಂಚಿನ ವಿದ್ಯೆನಂತೂ ಸೌಭಾಗ್ಯಶಾಲಿಲೆ ಓದುವೆರು. ಬೊಕ್ಕ ಸರ್ಟಿಫಿಕೇಟ್ ದೆತೊನೊಡಾಪುಂಡು. ಬಾಬಾ ಪನ್ಪೇರು ನಿಕುಲು ಮುಲ್ಪ ಓದೊಂದುಲ್ಲರು. ಬುದ್ಧಿ ತಿರುಗೊಂದುಪ್ಪುಂಡು. ಐದಾವರ ಇಂಚಿನಾಪರು. ಲೌಕಿಕ ವಿದ್ಯೆಲ ಸಹ ಈ ಸನ್ನಿವೇಶಡು ನಿಕುಲು ಅನುತ್ತೀರ್ಣಾದ ಬುಡುಪರಂದಿತ್ತಂಡ ಪನ್ಪೆರತ್ತೆ. ಕೆಲವರಂತೂ ಓದುದು ಲಕ್ಷಾಂತರ ರೂಪಾಯಿನ ಸಂಪಾದನೆ ಮಲ್ಪೆರು. ನನ್ನ ಕೆಲವರಂತೂ ಎರಡ ಕಷ್ಟ ಪಡೊಂದುಲ್ಲೆರು. ನಿಕುಲಂತೂ ಈರಂತೂ ನಿಕುಲಂತೂ ಮಾತಾಪಿತರನ ಅನುಸರಣೆ ಮಲ್ಪಡಾಪುಂಡು. ಬೊಕ್ಕ ಯುವ ಸಹೋದರರು ಎಡ್ಡೆ ಓದೋನಕುಲು ಬೊಕ್ಕ ಓದವನಕುಲು ಅಕುಲು ಇಂದುವೆ ಕರ್ತವ್ಯನ ಮಲ್ಪೆರು. ಪ್ರದರ್ಶನಡು ಮಸ್ತ್ ಜನಕು ಓದವೊಂದುಪ್ಪೆರತ್ತೆ. ದುಂಬು ಪೊಯ್ಲಕನೆ ದುಃಖ ಏತು ಹೆಚ್ಚಾಪುಂಡು. ಆತು ಮನುಷ್ಯರಿಗೆ ವೈರಾಗ್ಯ ಬತ್ತು ಬುಡ್ಪುಂಡು. ಇತ್ತೆ ಓದೆರೆ ಸುರು ಮಲ್ಪೆರು. ದುಃಖಡು ಭಗವಂತನ ಮಸ್ತ್ ನೆನಪು ಮಲ್ಪೆರು. ದುಃಖಡು ಸೈಪುನ ಸಮಯಡು ಹೇ ರಾಮ ಅಯ್ಯೋ ಭಗವಂತ ಪನೊಂದುಪ್ಪೆರತ್ತೆ. ನಿಕುಲಂತೂ ಎಂಚಿನಲ ಮಲ್ಪೊಡು ಪಂದಿಜ್ಜೆ ದಯಪಂಡ ನಿಕುಲು ಖುಷಿರ್ದು ತಯಾರಿ ಮಲ್ತೊನುವರು. ಈ ಪರತು ಶರೀರ ಬುಡ್ದು ಪೋಂಡ ಎಂಕುಲು ಎಂಕುಲ ಇಲ್ಲಗ ಪೋದು ಬುಡ್ಪ. ಅಲ್ಪ ಪೊರ್ಲಾಯಿನ ಶರೀರ ತಿಕ್ಕೊಂಡು ಪುರುಷಾರ್ಥ ಮಲ್ತು ಓದವನಕುಲು ಎರ್ದುಲ ದುಂಬು ಪೋಪೆರು ಪೋಡು. ಕೆಲವರು ಓದವನಕುಲು ಎರ್ದುಲ ಓದುನಕಲ್ನ ಸ್ಥಿತಿ ಎಡ್ಡೆ ಆದುಪ್ಪುಂಡು. ಬಾಬಾ ಅಂತೂ ಪ್ರತಿಯೊಂಜಿ ಪಾತ್ರನು ತೆರಿಯೊಂದರತ್ತೆ. ನಿಕುಲು ಜೋಕುಲ ಸಹ ತೆರಿಯೊನುವರು. ಐದಾವರ ನಿಕ್ಲೆನು ತೂವೊನ್ಲೆ ಎಂಕ್ಲೆಡ ವಾ ಕೊರತೆ ಉಂಡು. ಮಾಯದ ವಿಘ್ನೊಡ್ದು ಪಾರಾವಡಾಪುಂಡು. ಐಟ್ ತಿಕ್ಕಿದು ಬುರ್ರೆ ಬಲ್ಲಿ. ಮಾಯ ಮಸ್ತ್ ಶಕ್ತಿಶಾಲಿ ಆದುಂಡು. ಎಂಕುಲು ನಡಪೆರೆ ಇಂಚ ಸಾಧ್ಯ ಪಂದು ಏರಾಂಡಲ ಇಂಚ ಯೋಚನೆ ಮಲ್ಪುನಾಂಡಲ ಮಾಯೆ ಅಂಚಿನಕ್ಲೆನ್ ವರಾಣಿ ತಿಂದು ಬುಡ್ಪುಂಡು. ಗಜ ಆನೆನು ಪಂಡ ಆನೆನು ಮೊಸಳೆ ತಿಂದುಂಡು. ಇದು ಇತ್ತೆದ ಪಾತೆರತ್ತೆ. ಎಡ್ಡೆಡ್ಡೆ ಜೋಕ್ಲೆನ್ಲ ಸಹ ಮಾಯ ರೂಪಿ ಮೊಸಳೆ ಒಂಜೇ ಸರ ನುಂಗಿದು ಬುಡ್ಪುಂಡು. ನಿಕ್ಲೆನ್ ಬುಡ್ಪವನ್ರೆ ಸಾಧ್ಯ ಆದುಪ್ಪುಜಿ. ಯಾನು ಮಾಯದ ಪೆಟ್ಟಿರ್ದು ಬಿಡುಗಡೆ ಆವಡು ಪಂದು ನಿಕುಲು ಯೋಚನೆ ಮಲ್ಪುರಾಂಡ ಮಾಯೆ ಬಿಡುಗಡೆ ಮಲ್ಪೆರೆ ಬುಡ್ಪುಜಿ. ಬಾಬಾ ಎಂಕ್ಲೆನ್ ಈ ರೀತಿ ಪತೊನಂದುಪ್ಪಡು ಪಂದು ಮಾಯೆಗೆ ಪನ್ಲೆ ಪಂದು ಪನ್ಪೇರು. ಅರೆ ಇಂದು ಲಡಾಯಿದ ಮೈದಾನತ್ತೆ. ಮೈದಾನೊಡು ಎಂಕ್ಲೆಗ್ ಈಟಿ ದಕ್ವೇರು ಪಂದಿತ್ತಂಡ ಮೊಕ್ಲೆಗ್ ಪನ್ಲೆ ಪಂದು ಪನ್ಪುನ ಉಂಡೆ. ಪಂದ್ಯೊಡು ಎಂಕ್ಲೆಗ್ ಎಂಕ್ಲ್ನ ಕಡೆ ಚೆಂಡುನು ದಕ್ಕೊಚ್ಚಿ ಪಂದು ಪನ್ಪೆರೆ. ಈ ರೀತಿ ಪನ್ಪುಲೆಕ್ಕೆತ್ತಂಡ ಲಡಾಯಿದ ಮೈದಾನೊಡು ಬೈದರು ಪಂದಿತ್ತಂಡ ನಿಕುಲ ಹಾಕಲೆ ಪಂದು ಪಂಡದು ಉಡುಪೇರು. ಅವೇ ರೀತಿ ಮಾಯೆಲ ಸಹ ಹೆಚ್ಚಾದ ಪಿರಬೂರುಂಡು. ನಿಕುಲು ಮಸ್ತ್ ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ. ಭಗವಂತನ ಓದವೇರು. ಇಂದು ಕಡಿಮೆ ಪಾತ್ರದಾನೆ. ನಂಬರುವರು ಪುರುಷಾರ್ಥದ ಅನುಸಾರ ಇತ್ತ ನಿಕುಲ್ನ ಏರುನ ಕಲೆಯಾದುಂಡು. ಎಂಕಲ್ನ ಭವಿಷ್ಯದ ಜೀವನ ವಜ್ರ ಸಮಾನ ಮಲ್ತೊನುಡು. ವಿಘ್ನನು ಕಲೆಯೊಂದು ಪೋಡು ಪಂದಿತ್ತಂಡ ಪ್ರತಿಯೊಂಜಿ ಬಾಲೆಲ ಆಸಕ್ತಿನ ದಿಯೋಡು. ಎಂಚಾಂಡಲ ಮಲ್ತದ್ದು ಬಾಬರ್ದ ಆಸ್ತಿನ ದೆತ್ತೊನುಡಾಪುಂಡು. ಇಜ್ಜಂದೆತ್ತಂಡ ಎಂಕುಲು ಕಲ್ಪ ಕಲ್ಪಾಂತರಲ ಅನುತ್ತೀರ್ಣಾದ ಬುಡುಪ ತೆರಿಯೊನ್ಲೆ. ಎರಾಂಡಲ ಸಾಹುಕಾರನ ಬಾಲೆ ಆದಿತ್ತೆರಡ ಬಾಬಾ ಅಕ್ಲೆನು ಈ ವಿದ್ಯಾಭ್ಯಾಸಗೋದು ತಡೆತ್ತೆರಡ ಎಂಕುಲಂತೂ ಈ ಲಕ್ಷಾಂತರ ರೂಪಾಯಿನ ದೆತ್ತೊಂದು ಇಂಚಿನ ಮಲ್ಪುನಿ. ಎಂಕುಲೆಗ್ ಬೇಹದ್ದದ ಬಾಬರ್ದ ವಿಶ್ವದ ರಾಜ್ಯ ಭಾಗ್ಯನು ದೆತ್ತೊನುಡಾತೆ ಪಂದು ಪನ್ಪೆರತ್ತೆ. ಈ ಲಕ್ಷಾಂತರ ಕೋಟ್ಯಾಂತರ ರೂಪಾಯಿಲು ಮಾತಲ ಭಸ್ಮೀಭೂತ ಆದು ಉಂಡು. ಕೆಲವರು ಮಣ್ಣು ಪಾಲಾದೊಪ್ಪುಂಡು. ನನ್ನ ಕೆಲವರು ನಾವು ಸೂಕ್ಕು ಸೇರುಂಡು. ಇಡೀ ಸೃಷ್ಟಿ ರೂಪಿ ಬಿದಿರುಗ್ ಕಾಡುಗು ಸೂಬೂರುಂಡು. ಇದು ಮಾತಲ ರಾವಣನ ಲಂಕೆಯಾದುಂಡು. ನಿಕುಲು ಮಾತೆರ್ಲ ಸೀತೆಯರಾದುಲ್ಲರು. ಇತ್ತ ರಾಮೆ ಬೈದರು. ಇಡೀ ಧರಣಿಯೇ ಒಂಜಿ ದ್ವೀಪವಾದುಂಡು. ಈ ಸಮಯಡು ರಾವಣ ರಾಜ್ಯವಾದುಂಡು. ಬಾಬಾ ಬತ್ತದು ರಾವಣ ರಾಜ್ಯನು ಸಮಾಪ್ತಿ ಮಲ್ಪದು ನಿಕ್ಲೇನು ರಾಮರಾಜ್ಯದ ಮಾಲೀಕಾದ ಮಲ್ಪೆರು. ನಿಕ್ಲೆಗ್ ಆಂತರಿಕವಾದ ಮಸ್ತ್ ಖುಷಿ ಇಪ್ಪುಂಡು. ಗಾಯನಲ ಉಂಡು. ಅತೀಂದ್ರ ಸುಖನು ಕೇನೋಡು ಬಂದಿತ್ತಂಡ ಜೋಕ್ಲೆರ್ದು ಕೇನ್ಲೆ ನಿಕುಲು ಪ್ರದರ್ಶನ ತಮ್ಮ ಸುಖದ ಅನುಭವನು ತೆರಿಪವರತೆ. ಎಂಕುಲು ಭಾರತನು ಸ್ವರ್ಗವಾದ ಮಲ್ತೊಂದುಲ್ಲ, ಶ್ರೀಮತದ ಅನುಸಾರ ಭಾರತದ ಸೇವೆ ಮಲ್ತೊಂದುಲ್ಲ. ಏತೇತು ಶ್ರೀಮತದ ಲೆಕ್ಕ ನಡಪೋರು ಆತು ಶ್ರೇಷ್ಠ ಆದುಪ್ಪರು. ನಿಕಲಿಗ್ ಮತ ಕೊರ್ಪುನಕುಲು ಮಸ್ತ್ ಜನ ಬರ್ಪೇರು. ಐನೆರ್ದವರ ಆಕ್ಲೇನ ಪರಿಶೀಲನೆ ಮಲ್ಪೊಡಾಪುನು. ನಿಕ್ಲೆನ್ ಸಂಭಾಲನೆ ಮಲ್ತನೋಡು ಕೆಲವೊಂಜಿ ಕಡೆ ಮಾಯೆ ಗುಪ್ತವಾದ ಪ್ರವೇಶ ಮಲ್ಪುಂಡು. ನಿಕುಲು ವಿಶ್ವದ ಮಾಲೀಕಾಪರ್ ಪಂದಿತ್ತನ್ನ ಮಸ್ತ್ ಖುಷಿ ಇಪ್ಪುಂಡು. ಬಾಬಾ ಎಂಕುಲು ಇರೆರ್ದು ಸ್ವರ್ಗದ ಆಸ್ತಿನ ತೊಂದರೆ ಬೈದ ಸತ್ಯನಾರಾಯಣ ಕಥೆನ ಕೇಂದು ಎಂಕುಲು ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮಿಯಪ್ಪ ಪಂದು ಪನ್ಪೇರು. ನಿಕುಲು ಮಾತೆರ್ಲ ಕೈದೇರ್ಪರು. ಎಂಕುಲು ಸಂಪೂರ್ಣ ತೊಂದೆ ತೋಜಿಪವ ಇಜ್ಜಂದೆ ಇತ್ತನ್ನ ಎಂಕುಲು ಕಲ್ಪ ಕಲ್ಪಾಂತರ ಕಲೆ ಒಂದು ಉಡುಪ. ಆಯ್ನೆರ್ದವರ ಊಬಿ ವಿಘ್ನ ಬತ್ತಂಡಲ ಸಹ ಎಂಕುಲು ಐನು ಗೆಂದುವ. ಈತು ಸಾಹಸ ನಿಕ್ಲೆಡ ಒಪ್ಪೊಡು. ನಿಕುಲು ಈತು ಸಾಹಸವನ್ನು ತೋಜಿಪವೊಂದುಲ್ಲರತ್ತೆ. ಏರೆಗ್ ಆಸ್ತಿ ತಿಕ್ಕುಂಡೋ ಅಕ್ಲಿಂದ ದಾಯೆಗ್ ಬುಡುಪರ್. ಕೆಲವೆರಂತೂ ಸ್ಥಿರವಾದ ಉಂತುವೆರು, ನನ ಕೆಲವರು ಪಿದರ್ದು ಪೋಪೆರು. ಎಡ್ಡೆಡ್ಡೆ ಜೋಕ್ಲೆಲ್ಲ ಸಹ ಮಾಯೆ ತಿಂದು ಬುಡ್ತುಂಡು. ಮಾಯೆ ಹೆಬ್ಬಾವು ತಿಂದುದು ಮಾತೆಲ್ಲ ನಿಂಗುದು ಬುಡ್ತುಂಡು. ಇತ್ತೆ ಬಾಬಾ ತೆರಿಪವೆರು, ಹೇ ಆತ್ಮಲೆ ಮಸ್ತ್ ಪ್ರೀತಿರ್ದು ತೆರಿಪವೆರು. ಯಾನು ಪತಿತ ಪ್ರಪಂಚಡ್ ಬತ್ತದು ಇಂದೇನು ಪಾವನ ಮಲ್ ಪ್ರಪಂಚವಾದ ಮಲ್ಪೆ. ಇತ್ತೆ ಪತಿತ ಪ್ರಪಂಚದ ಮೃತ್ಯು ಎದುರುಡು ಉಂತುದುಂಡು. ಎಂಕುಲು ಇತ್ತೆ ನಿಕ್ಲೇನು ರಾಜಾದಿ ರಾಜಾದ ಮಲ್ಪೆ. ಯಾನಿತ್ತೆ ನಿಕ್ಲೇನು ರಾಜಾದಿ ರಾಜ ಮಲ್ಪೆ. ಇತ್ತೆ ಪತಿತ ರಾಜರಿಗೆಲ್ಲ ಸಹ ರಾಜರಾಪರು. ಸಿಂಗಲ್ ಕಿರೀಟಧಾರಿ ರಾಜರು ಡಬಲ್ ಕಿರೀಟಧಾರಿ ರಾಜರಿಗೆ ತರೆ ತರೆ ದಯಗ್ ಬಗ್ಗವೇರು. ದಯಪಂಡ ಅರ್ಧಕಲ್ಪದ ಬೊಕ್ಕ ಏಪ ಮೊಕಲ್ನ ಪವಿತ್ರತೆ ಸಮಾಪ್ತಿ ಆದುಪ್ಪುಂಡು. ಅಪಗ ರಾವಣ ರಾಜ್ಯೋಡು ಮಾತೆರ್ಲ ವಿಕಾರಿಲು ಬೊಕ್ಕ ಪೂಜಾರಿಲಿ ಆದುಪ್ಪೇರು. ಆಯ್ನಿರ್ತವರ ಬಾಬಾ ಜೋಕ್ಲೆ ತೆರಿಪವರು, ಜೋಕ್ಲೆ ಒವ್ವೆ ತಪ್ಪುನು ಮಲ್ಪೊರ್ಚಿ ಮರೆತು ಬುಡ್ಲೆ ಪಂಡ ಮರೆತು ಪೋಚಿ. ಎಡ್ಡೆ ರೀತಿಡು ಓದುದು ಪ್ರತಿನಿತ್ಯಲ ಮುರಳಿನ ಕೇಂದ್ರ ಸಾಧ್ಯ ಆವಂದೆ ಎತ್ತಂಡ ಬಾಬಾ ಮಾತ ಪ್ರಬಂಧನು ಮಲ್ಪೇರು. 7 ದಿನದ ಕೋರ್ಸು ತೆತ್ತೊನ್ಲೆ. ಐನೆರ್ದವರ ಮುರಳಿನ ಸಹಜವಾದ ಅರ್ಥ ಮಲ್ತೊನೊಲಿ. ಓಡಿಗೆ ಪೋಂಡಲ ಸಹ ಕೇವಲ ರಡ್ಡು ಶಬ್ದ ನೆನಪು ಮಲ್ಪುಲೆ. ಇಂದು ಮಹಾಮಂತ್ರವಾದುಂಡು. ನಿಕ್ಲೆನ ಆತ್ಮ ಪಂದು ತೆರಿದ ಬಾಬನು ನೆನಪು ಮಲ್ಪುಲೆ. ಒವ್ವೆ ವಿಕರ್ಮ ಅತ್ತಂಡ ಪಾಪಕರ್ಮ ದೇಹಾಭಿಮಾನೋಡು ಬರ್ಪುನೆರ್ದವರನೆ ಆಪುಂಡು. ವಿಕರ್ಮೊಡ್ದು ಪಾರಾಯರ ಬುದ್ಧಿದ ಬುದ್ಧಿ ಪ್ರೀತಿ ಒರಿ ಬಾಬನೊಟ್ಟಿಗೆ ಪಡು. ಒವ್ವೆ ದೇಹದಾರನೊಟ್ಟಿಗೆ ಅತ್ತು ಒರಿ ಬಾಬನ ಜೊತೆ ಬುದ್ಧಿ ಯೋಗ ಉಪ್ಪಡು. ಅಂತ್ಯ ಮುಟ್ಟೆಗಳ ನೆನಪು ಮಲ್ಪೊಡಾಪುಂಡು. ಅಪಗ ಒವ್ವೆ ವಿಕರ್ಮ ಆದುಪ್ಪುಚಿ. ಇನ್ನೊಂದು ಪರತಾಯಿನಂಚಿನ ದೇಹವಾದುಂಡು. ಇಂದೆತ ಅಭಿಮಾನನು ಬುರ್ದು ಬುಡ್ಲೆ. ನಾಟಕ ಪೂರ್ಣ ಒಂದುಂಡು. ಇತ್ತೆ ಎಂಕಲ್ನ 84 ಜನ್ಮಲು ಮುಕ್ತಾಯಾಂಡು. ಇಂದು ಪರತ್ ಆತ್ಮ ಪರತ್ ಶರೀರವಾದುಂಡು. ತಮ್ಮ ಪ್ರಧಾನ ಎರ್ದು ಸತೋ ಪ್ರಧಾನ ಒಡಾಪುಂಡು. ಅಪಗ ಶರೀರಲು ಸಹ ಸತೋ ಪ್ರಧಾನವಾಯಿನನೇ ತಿಕ್ಕುಂಡು. ಆತ್ಮನು ಸತೋ ಪ್ರಧಾನ ಮಲ್ತೊನುಡು ಪನ್ಪುನ ಚಿಂತನೆ ಉಪ್ಪಡು. ಬಾಬಾ ಈತೆನ್ ತೆರಿಪವರು, ಜೋಕ್ಲೆ ನಾನು ಒರಿಯನ ನೆನಪು ಮಲ್ಪುಲೆ. ಇಂದು ಚಿಂತನೆ ದಿವೊನ್ಲೆ. ಬಾಬಾ ಎಂಕುಲು ಉತ್ತೀರ್ಣ ಆದ ತೋಜಿಪವ ಪಂದು ನಿಕುಲು ಪನ್ಪರತ್ತೆ. ನಿಕ್ಲೆ ತೆರಿದುಂಡು ತರಗತಿಡಿ ಮಾತೆರೆಗ್ಲ ಪ್ರಶಸ್ತಿ ತಿಕ್ಕುಜಿ. ಆಂಡಲ ಸಹ ಪುರುಷಾರ್ಥನಂತು ಮಸ್ತ್ ಮಲ್ಪೆರತ್ತೆ. ಅಂಚೆನೆ ಎಂಕುಲು ನರದು ನಾರಾಯಣ ಆಪುನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪೊಡು. ಕಡಿಮೆ ದೇಗ ಮಲ್ಪುನವು ಪಂದು ನಿಕುಲ ಸಹ ತೆರಿಯುನವರು. ಮುಲ್ಪ ಒವ್ವೆ ಪಾತೆರದ ಚಿಂತೆ ಇಜ್ಜಿ. ಯೋಧೆರು ಪಂದು ಏಪಲ ಚಿಂತೆ ಮಲ್ಪುಜೇರು. ಬಾಬಾ ಮಸ್ತ್ ಬಿರುಗಾಳಿಲು ಸ್ವಪ್ನೋಡು ಇಂಚಿನ ಬರ್ಪುಂಡು ಪಂದು ಕೆಲವೆರು ಪನ್ಪೆರು. ಇಂದು ಮಾತಲ ಅದೇ ಆಪುಂಡು. ನಿಕುಲು ಒರಿ ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ನಿಕುಲು ಒರಿ ಶತ್ರುನ ಮಿತ್ತು ಜಯ ಪಡೆವಡಾಪುಂಡು. ಕೆಲವೊಂದ್ಸರಿ ಚಿತ್ತ ಪಂಡ ಮನಸ್ಸುಡ್ಲ ಇಂದೆತಲೆ ಕಂಚಿನ ಸ್ವಪ್ನಲು ಬರ್ಪುಂಡು. ಇಂದು ಮಾತಲ ಮಾಯೆ ಆದುಂಡು. ಎಂಕುಲು ಮಾಯೆನು ಗೆಂದುವ. ಅರ್ಧ ಕಲ್ಪಗಾದ ಶತ್ರುಡ್ದು ರಾಜ್ಯನು ಪಡೆಪ. ಎಂಕ್ಲೆಗ್ ಒವ್ವೆ ಚಿಂತೆ ಇಜ್ಜಿ. ಸಾಹಸವಂತೆರು ಏಪಲ ಹಾ ಹೂ ಪನ್ಪುಜೆರು. ಲಡೈಗ್ ಮಸ್ತ್ ಖುಷಿರ್ದು ಪೋಪೆರು. ನಿಕುಲು ಅಂತೂ ಮುಲ್ಪ ಮಸ್ತ್ ಮಸ್ತ್ ಆರಾಮಾದ್ ಬಾಬಾರ್ದು ಮಸ್ತ್ ಆಸ್ತಿನ ದೆತೊನುವರು. ಈ ಚಿಚ್ಚಿ ಶರೀರೊಡ್ದು ಎಂಕುಲು ನಿಕ್ಲೆನು ಲೆತ್ತೊಂದು ಪೋಯರ ಬೈದೆ. ಏನನ್ನು ನೆನಪು ಮಲ್ತರಡ ಪಾವನ ಆಪರು. ಅಪವಿತ್ರ ಆತ್ಮ ಪಿರ ತಿರುಗಿದು ಪೋಯರೆ ಸಾಧ್ಯ ಇಜ್ಜಿ. ಇಂದು ಪೋಸ ಪಾತೆರ ಆದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವಿಕರ್ಮೊರ್ದು ಮುಕ್ತಾಯರ ಒರಿ ಬಾಬನೊಟ್ಟಿಗೆ ಬುದ್ಧಿದ ಪ್ರೀತಿಯಿಂದ ದಿವಡಾಪುಂಡು. ಈ ಪರಿದು ಪೋಯಿನಂಚಿನ ದೇಹದ ಅಭಿಮಾನವನ್ನು ಬುಡ್ದು ಬೋಡಾಪುಂಡು. ರಡ್ಡ್ ಎಂಕುಲು ಯೋಧಾದುಲ್ಲ. ಈ ಸ್ಮೃತಿರ್ದು ಮಾಯರೂಪಿ ಶತ್ರುದ ಮಿತ್ತು ವಿಜಯನು ಪಡೆವಡಾಪುಂಡು. ಐತ ಬಗ್ಗೆ ಚಿಂತೆ ಮಲ್ಪೆರೆ ಬಲ್ಲಿ. ಮಾಯೆ ಗುಪ್ತ ರೂಪೊಡು ಪ್ರವೇಶ ಮಲ್ಪುಂಡು. ಐನೆರ್ದವರ ಐನು ಪರಿಶೀಲನೆ ಮಲ್ಪೊಡು. ಬೊಕ್ಕ ನಿಕ್ಲೆನ್ ರಕ್ಷಣೆ ಮಲ್ತೊನೊಡಾಪುಂಡು. ವರದಾನ. ಮನಸ ವಾಚ ಬೊಕ್ಕ ಕರ್ಮನ ಪವಿತ್ರತೆಡ್ ಸಂಪೂರ್ಣ ಮಾರ್ಕ್ಸ್ ಪಡೆಪುನಂಚಿನಕುಲು ನಂಬರ್ 1 ಆಜ್ಞಾಕಾರಿ ಭವ. ಮನಸ ಪವಿತ್ರತೆ ಅರ್ಥಾತ್ ಸಂಕಲ್ಪೊಡ್ಲ ಸಹ ಪವಿತ್ರತೆ ಸಂಸ್ಕಾರ ಇಮರ್ಜಾಯರಬಲ್ಲಿ. ಸದಾ ಆತ್ಮಿಕ ಸ್ವರೂಪ ಅರ್ಥಾತ್ ಸಹೋದರ ಶ್ರೇಷ್ಠ ಸ್ಮೃತಿ ಇಪ್ಪೊಡು. ವಾಚೋಡು ಸದಾ ಸತ್ಯತೆ ಬೊಕ್ಕ ಮಧುರತೆ ಇಪ್ಪೊಡು. ಕರ್ಮನೋಡು ಸದಾ ನಮ್ರತೆ ಸಂತುಷ್ಟತೆ ಬೊಕ್ಕ ಹರ್ಷಿತ ಮುಖತೆ ಇಪ್ಪೊಡು. ಇಂದೆತ ಆಧಾರದ ಮಿತ್ತ್ ನಂಬರ್ ತಿಕ್ಕುಂಡು ಬೊಕ್ಕ ಈ ರೀತಿದ ಸಂಪೂರ್ಣ ಪವಿತ್ರ ಆಜ್ಞಾಕಾರಿ ಜೋಕುಲ್ನ ಗುಣಗಾನೊನು ಬಾಬಾಲಾ ಸಹ ಮಲ್ಪುವೆರು. ಅಂಚಿನಕುಲ್ನೇ ತಮ್ಮ ಪ್ರತಿಯೊಂಜಿ ಕರ್ಮೊಡ್ದು ಬಾಬನ ಕರ್ತವ್ಯನು ಸಿದ್ಧ ಮಲ್ಪುನಂಚಿನ ಕೈತಲ್ದ ರತ್ನ ಆದುಲ್ಲೆರ್. ಸ್ಲೋಗನ್, ಸಂಬಂಧ ಸಂಪರ್ಕ ಬೊಕ್ಕ ಸ್ಥಿತಿಟ್ ಲೈಟ್ ಆದ್ ದಿನಚರ್ಯೆಡ್ ಅತ್ತ್. ಅವ್ಯಕ್ತ ಸೂಚನೆಲು, ಆತ್ಮಿಕ ಸ್ಥಿತಿಟ್ ಉಪ್ಪುನಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ. ಅಂತರ್ಮುಖಿ ಆತ್ಮ ಒವ್ವೆ ಪರಿಸ್ಥಿತಿ ಉಪ್ಪಡು, ಎಡ್ಡೆ ಆವಡ್ ಹಾಳಾವಡ್. ಅಂಡ ಪ್ರತಿ ಸಮಯ ಪ್ರತಿ ಪರಿಸ್ಥಿತಿಡ್ ಅಕ್ಲೆನ್ ಅಡ್ಜಸ್ಟ್ ಮಲ್ತೊನುಂಡು. ಒಬ್ಬಂಟಿ ಆದುಪ್ಪಡು ಅತ್ತಂಡ ಸಂಘಟನೆ ಉಪ್ಪಡು, ರಡ್ಡೆಟ್ಲ ಅಡ್ಜಸ್ಟ್ ಆದುಪ್ಪುಂಡು. ಈ ಬ್ರಾಹ್ಮಣ ಜೀವನವಾದುಂಡು. ಅಚ್ಚಾ, ಓಂ ಶಾಂತಿ.